ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಒನ್ಸ್ ಅಗೇನ್ ಮಾತಾಡಿರಲ್ಲ. ಸೊ ಇನ್ನಿತ್ತ ವ್ಲಾಗ್ ಇತ್ತೆ ಮಲ್ತೀನಿ ನಾನು ಬಂಡ ಕರೆಂಟ್ ಇತ್ತಜಿ ಬಯ್ಯ ಮಧ್ಯಾಹ್ನ ಬರ್ತೀನಿ ಒಂಜಿ 2 ಗಂಟೆ ದಂಚಿ ಮೊಬೈಲ್ ಚಾರ್ಜ್ ಇದ್ದಿತ್ತೆ ಕೋಡದ ವ್ಲಾಗ್ಲ ಅಪ್ಲೋಡ್ ಹಾಕೊಂಡು ಇದ್ದ ಡೌಟ್ ಇತ್ತು ಬಂಡ ಕೋಡನೆ ಕರೆಂಟ್ ಡಿಮ್ ಇತ್ತು ಅಪ್ಲೋಡ್ ಮಾಡಿದಾಗ ಚಾರ್ಜ್ ಇಲ್ಲ ಖಾಲಿ ಆಪ್ ನೆಟ್ ನೈಟ್ ಅಪ್ಲೋಡ್ ಬಂದು ದೀಪೆ ಕಾಂಡಿದಾದ್ರೆ ಒಂದು 10% ಇತ್ತು ಅಪ್ಲೋಡ್ ಆದಿತ್ತು ನಾನು ತೂನಾಗ ಕರೆಂಟ್ಲ ಡಿಮ್ ಇತ್ತು ಕಾಂಡೆ ಪೋತಿನ ಮಧ್ಯಾಹ್ನ 2 ಗಂಟೆ ದಂಚೆ ಬರ್ತೀನಿ ಆಯ್ತು ತೂಕ ಚಾರ್ಜ್ ಇದೆ ಇತ್ತೇನು ಗೊಬ್ಬರ ಪೋಂದಿಲ್ಲ ಅಂಚ ಮೊಬೈಲ್ ಪತ್ತ ಮನ್ನಾಗ ಮಲ್ತೀನಿ ಇತ್ತೆ ವ್ಲಾಗು. ಸೊ ಶಟ್ ಎಂಗ್ಳು ಇತ್ತೆ ಆ ಕತ್ತೆಗೆ ಹೋಗಿ ಬಂದಿತ್ತೇನು ಫ್ರೆಂಡ್ಸ್ ಗಂಟೇಲು 49 ಇತ್ತೆಲ್ಲ ಪೋಂದಿಲ್ಲ ಇಲ್ಲ ಪೋದು ತಿಕ್ಕುವೆ. ಎಸ್ ಫ್ರೆಂಡ್ಸ್ ಏನಿತ್ತೆ ಫ್ರೆಶ್ ಅಪ್ ಅದು ಬತ್ತೆ ದಿ ಟೈಮ್ ಈಸ್ ಇತ್ತೆ 9:30 ಬತ್ತನು ಆ್ಯಂಡ್ ಇನಿ ವಿಶೇಷದಾದ ಪಂಡ ಇನ್ನಿ ಅದನ ಒಂದು ಅದನ ಪೇರೆ ಅಮ್ಮನ ಪುರ ವ್ರತ ಬರ್ತದೇರು ಇದಾದ ಒಂದು ಪೇರು ಮಾರೆ ಸಂಕಷ್ಟ ಚತುರ್ಥಿ. ಸೊ ಅಮ್ಮ ಕಾಂಡಿರಿಂಚಿ ಉಪವಾಸ ಇಲ್ಲೇರು ಆ್ಯಂಡ್ ಇತ್ತೆ ನನ್ನ ಚಂದಿರ ಬತ್ತಿ ಬೊಕ್ಕ ಒನಸುಂಡ್ರೆಗೆ ಸೊ ಎಲ್ಲ ಬತ್ತಿ ಬೊಕ್ಕನೆ ಒನಸುಂಪಿನಿ ಅಂಡ ಕಾಂಡಿರಿಂಚಿ ಉಪವಾಸ ಇಜ್ಜಿ ನಾನು ಆ್ಯಂಡ್ ಚಂದಿರ ಬರ್ಪಿನಿ 10-15 ದಂಚಿ ಬರ್ಪುನಂದು ಪೇಪರ್ ಬರುತ್ತದೆ ಬೊಕ್ಕ ನನ್ನ ತೂಡಿ ಎತ್ಕೊಂಡೆ ಬರ್ಪುನಂದು ಬೊಕ್ಕ ಮೋಡಲ್ ಉಂಡು ಬರ್ಸಲ ಬರೋದುಂಡು ಅಂಚ ಮೋಡಪ್ಪನಾಗ ಚಂದಿರ ತೋಜುಂಡು ಡೌಟು 10-15 ಮುಟ್ಟ ಕಾಪು ಬೊಕ್ಕ ಒನಸುಂಪಿನಿ. ಆ್ಯಂಡ್ ಏನು ಕಾತುಗುಲ್ದಿಂದ ಪಂಡ ಡಾಲ್ ರೈಸ್ ಉಂಟ್ರೆ ಅದನ್ನು ಇಷ್ಟ ಆಪುಂಡು ಆ್ಯಂಡ್ ನಿಕ್ಲಿಗೆರೆ ಪೂರ ಡಾಲ್ ರೈಸ್ ಇಷ್ಟ ಉಂಡು ಅಕುಲು ತಿತ್ತರು ಕಮೆಂಟ್ ಬಂತು ಬನ್ನಿ ಕಮೆಂಟ್ ಪಾಡ್ಲಿ ಇತ್ತೆ ಕಮೆಂಟ್ ಇಜ್ಜಿ ನಿಕಲ್ನ ಇಂಕಲ್ಲ ಕಮೆಂಟ್ ಇತ್ತಿನ ನಿಂಕೊಂಜಿ ಸಜೆಷನ್ ಬರ್ಪುಂಡು ದಾದ ಮನ್ಪೊಡು ಬಂದು. ಸೊ ಅಂಚ ನನ್ನ ನಿಕ್ಲಿಗೆ ಚಂದಿರ ತೋಜುಂಡ ನಿಕ್ಲಿಗೆ ತೂಕವೆ ಎಸ್ ಬೊಕ್ಕ ಎಂಗ್ಲಿಗೆ 28ಗೆ ಎಕ್ಸಾಮ್ ಸ್ಟಾರ್ಟ್ ಆಪುಂಡು ವ್ಲಾಗ್ ಪಾಡೊಂದು ಪ್ಯಾನ್ ಡೈಲಿ ಮಿಸ್ ಮನ್ ತೋರ್ಚಿ ವ್ಲಾಗ್ ತೂವರೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪಂದಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ ಲೈಕ್ ಕೊರಲಿ ಏರ್ನಿಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲೆ ಪೂರ ಶೇರ್ ಮನ್ಪ್ಲೆ ಆ್ಯಂಡ್ ನಿಕ್ಲಿಗೆ ಬೊಕ್ಕ ಚಂದ್ರ ಬತ್ತಿ ಬೊಕ್ಕ ನಿಕ್ಲೆ ತಿಕ್ಕುವೆ. ಸೊ ಮಿತ್ರ ಚಂದ್ರ ತೋಜಿಜಿ ಪಂಡ ಮೋಡ ಬರ್ಸ ಬರೋಣ ಅಂತ ಮೋಡ ಅಡ್ಡು ಸೋನ ಮಿತ್ತೆ ಮನಸ್ಸುಂಡ್ರೆ ಪೋಯಿ ಆ್ಯಂಡ್ ಇಯರ್ ಇಸ್ ದ ಡಾಲ್ ರೈಸ್ ಎನ್ನ ಫೇವ್ರೇಟ್ ಒಂದು. ಸೊ ಯಾನಿಕ್ಲೆ ವನಸೊಂದು ತಿಕ್ಕುವೆ. ಸೊ ಈಗೆಲ್ಲ ವನಸಾಂಡು ಚಂದ್ರ ತೂವರೆ ತಿಕ್ಕುಜಿನಲ್ಲರ ಆ್ಯಂಡ್ ಈ ವ್ಲಾಗ್ ನೀಟಿಗೆ ಎಂಡ್ ಮಾಡ್ತಂದುಲ್ಲೆ ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕುವೆ ಅದು ಬಿಟ್ಟು ಬೈ ಗುಡ್ ನೈಟ್.